guys, welcome back to my YouTube channel Nero sticker ಪಾಡ್ದೆ ಅವ್ವವಿ ಮಮ್ಮಿ ತೋಚಿ ಬಿಟ್ಟೆತ್ತೆ ಲಕ್ಕಿನಿ ಎಲ್ಲ ತೋಪಿ ಯಾನ ಮೀದು ಬರ್ತದ್ದು ಬಾಲೆ ನಿನ್ನ ಮನೆ ತೋದೆ ಕೂಡ ತೂಪಿ ಯಾನ ಮೀದು ಬರ್ತದ್ದು ಇರ್ತದೆ ಪೈಕೆ ಸ್ಕೆಚ್ ಮಾಡ್ನಾಯಿ ಏನ್ ಬಗ್ಗು ಯಾನ ಮೀದು ಬರ್ತೆ ಕುಂಟದ್ದು ದಾದಾಯಿನಿ ಚಿಚ್ಚಿಂಡಿ ಬೂರ್ನಿ ಅಂದಿ ಸೊ ಜೆತ್ತಿತ್ತೆ ಲಕ್ಕಿನಿ ಅನ್ಕೊಂಡ ಅರ್ಧದ ಪೂರ ಬರ್ನಾಗ ಬೂರ್ತೊಂದಿರ್ಲಿ ಸೊ ಇತ್ತೆ ನನ್ನ ತೋಡು ಹಸ್ಬೆಂಡ್ ಕೈಕೆ ಮಕ್ಕಳು ರಜೆ ತೋಜೋಡು ಇನ್ನು ಯುಗಾದಿ ಅಂತ ಮತ್ತೆ ಈಗಲ ಯುಗಾದಿ ಪರ್ವದ ಎಡ್ಡೆಪ್ಪಿ ಹೊಸ ವರ್ಷದ ಶುಭಾಶಯಗಳು ಇಂಗ್ಲಿಗೆ ಹೊಸ ವರ್ಷ ಯುಗಾದಿ ಸೊ ತುಳು ಪಂಡ ಇಂಗ್ಲು ಆಚಾರ್ಯ ಬುಕ್ ಕುಡುಬಿ ಬುಕ್ಕ ಕೊಂಕಣಿ ನಕ್ಲೆ ಬಟ್ ನಕ್ಲೆ ಗೊತ್ತಿಜ್ಜಿ ನಮಕ್ ಪೂರ ಯುಗಾದಿ ಹೊಸ ವರ್ಷ ನಮಕ್ ಮಾತಾಡಿಗ್ಲ ಯುಗಾದಿ ಹೊಸ ವರ್ಷ ಬಟ್ ಯುಗಾದಿ ಗ್ರ್ಯಾಂಡ್ ಅದು ಸೆಲೆಬ್ರೇಷನ್ ಮಾಡ್ತೀನಿ ಅನ್ನೋಂತೆ ಸ್ಪೆಷಲ್ ಅದು ಎಂಕ್ಲು ಜಾಸ್ತಿ ಮಾಡ್ತೀನಿ ತುಳು ಜನಕ್ಲಿಟ್ಟು ಉಂಡೆ ಗೊತ್ತದೆ ಹೆಂಗೆ ಕರೆಕ್ಟ್ ಕೆಲವರು ಮಲ್ಪುಜಿ ಕೆಲವರು ಬಿಸು ಪರ್ಬ ಅವು ಮಲ್ಪೇರತ್ತ ಸೊ ಎಂಕ್ಲೆ ಗುಂಡು ಎಂಕ್ಲ ಓಕುಳಿ ಅವು ಪುರ ಓ ಒಂದು ಕೋಲ ಆಯ್ತಾ ಅಲ್ಲೇ ಒಂದು ಮೂರು ಕೋಲ್ ಸೊ ಅಂಚ ಕೊಂಡದ್ದು ದಾಂಡ ನನ್ನತ್ತೆ ಬಂಜಿ ಕುದಲ ಕಡೋಡು ಬೊಕ್ಕ ಹಸ್ಬೆಂಡ್ ಇಲ್ಲಡೆ ಪೇರುಂಡು ಅಮ್ಮನ ಇಲ್ಲಡೆ ಏನು ಅಂತ ಮಸ್ತ್ ಜನ ನಾನೇ ಮಾಮಿನ ಇಲ್ಲಡೆ ಪೋಪುಜರು ಪೋಪೆ ದಾಲ ಎಡ್ಡ ಪರ್ಬದ ಫಂಕ್ಷನ್ ಪೂರ ಇತ್ತು ಪೋಪೆ ಬೊಕ್ಕ ಡೈಲಿ ಪೋಪುಜಿ ಲೇಪಣ್ಣೆ ಮೂರು ಉಪ್ಪೊಡ ಅವ್ರು ಪೋದು ಮೂಳು ಇತ್ತಿನ ಸಾಮಾನು ಪೂರ ಲಗಡಿ ಪೋದಿತ್ತು ಉಂಡತ್ತೆ ಅವಳು ದಯಬಣ್ಣ ಮೂಲು ಎಲಿತ ಕಾಟ ಜಾಸ್ತಿ ಮೂರು ಜನ ಇತ್ತಿನ ಒಂಥ ವಸ್ತುವರಿ ಉಂಡು ಇಜ್ಜಿನ ಫುಲ್ ಚಿಪ್ಪುಡು ಚೂರಾದಿಪ್ಪು ಸೊ ಅಂಚಾದು ಫ್ಯೂಚರ್ ತುಕ ದಾದ ಮಾತಾಡ್ಕೊಂಡು ಅಂಚ ಬೊಕ್ಕದನ್ನ ಪಂಡ್ರತ್ತೆ ಸೊ ಆಯ್ತು ಬುಕ್ಕ ಪೋನಾಗ ವಿಡಿಯೋ ಕಂಟಿನ್ಯೂ ಮಾಡ್ತಾರೆ ಎತ್ತಾಪಣೆ ಜೊತೆ ಯಾನ ಮೀದ್ ಬೊಕ ಕುಂಟಾರ್ದದ್ ಬೊಕ ಹಸ್ಬೆಂಡ್ ಬತ್ತೇರ್ ಪಿದಡ್ಗ ಪಂಡೇರ್ ಅಂಚ ಯಾನ್ ಬೊಕ ಚೂಡಿದಾರ್ ಪಾಡ್ಯಾನ ಪಂಡ ಬಯ್ಯ ಬರ್ರೆ ಉಂಡತ್ತ ಪಂದ್ ಚೂಡಿದಾರೆ ಪಾಡ್ನಿ ಬಾಲೆನ್ ಮೀಪಾದಿತ್ತಿಜ್ಜ ಅಡೆಗೆ ಪೋದು ಮೀಪಾಗ ಪಂದ್ ಸೊ ಬೆಚ್ಚಾಪುಣೆ ಬೆಚ್ಚಾಪುಣೆ ಅಪ್ಪು ಅವು ಪಾಡು ಸೊ ಯಾನೆಂತು ಎಂಕ್ 2 days ಅತ್ತ ಅವಳು ಪೂರ ಮುಟ್ಟು ಜೇರಂಚ ಪಂಡ 2 days 3 days ಪೂರ 4 days ಆವಡು ಐಕ್ ಬೊಕ ನನ್ನ ಬಾಲ್ಯನ್ ಚಿಂಚಿ ಪೋಪೆ ಆಯನನ್ ಬುಡ್ದು ಉಪ್ಪುಜೆ ಐಕ್ ಅದ್ ಐಕ್ ಪ್ಯಾಂಪರ್ಸ್ ಪಾಡ್ದು ಬುಡ್ನಿ ಡ್ರೆಸ್ ಪಾಂಡ ಮುಟ್ಟುದು ಪೋಪುಂಡು ಬಂದ್ ಸೊ ಅಂಚ ಅವಳು ಗೊಬ್ಬು ಒಂದಿತ್ತೇನು ಜಾಸ್ತಿ ವೀಡಿಯೋ ಮಲ್ಪರ ಪೋತಿಜ್ಜ ಅವಳು ಒಂತೆ ಕ್ಲಿಪ್ಪಿಂಗ್ಸ್ ಆಯನ ಮಾತ್ರ ದೆತ್ತಿನ ಸೊ ಯಾನ್ ಜಾಸ್ತಿ ಅವಳು ವೀಡಿಯೋ ಮಲ್ಪರ ಪೂತಿಜ್ಜಿದ ಪಂಡ ಕಂಫರ್ಟೇಬಲ್ ಆಯ್ತಿಜಿ ಒಕ್ಕದಾದ ಪಂಡ ಅಕ್ಲು ಸಪೋರ್ಟ್ ಮಾಡ್ತಾರೆ ವೀಡಿಯೋಗು ಬಟ್ ಅಕ್ಲು ವೀಡಿಯೋ ಬರ್ಪುಲ್ ಅಕ್ಲಿಜ್ಜಿ ಅಂತ ಅದಕ್ಕನಾಗ ಪಂಡ ಪರ್ಮಿಷನ್ ಇದ್ದೆ ಅಕ್ಲಿಗೆ ಅಕ್ಲ ಇಲ್ಲದ ಅಕ್ಲೇರ್ದು ಸೊ ಇಂಕಂಡ ಪರ್ಮಿಷನ್ ಕೊಟ್ಟರು ವೀಡಿಯೋ ಅಂತಾರೆ ಬಟ್ ಅಕ್ಕೆ ಗಂಟತ್ತ ಅಂಚ ಯಾನಿನ ಕಾಂಡೆ ಬರ್ತದೆ 3 days ಮೀ ಅವಡು ಬೊಕ್ಕ ಕೆಲವು ಕುಂಟು ಪ್ರಾರ್ಧರೆ ಉಂಡು ಬಾಕಿ ದಿಯಾರ ಆಪುಜ್ಜೆತ ಸೊ ಬೊಕ್ಕ ಎಂಕ್ ಜಾತ್ರೆ ಜಡೆಲು ಪೋಯರ ಆಪುಜಿ ಬೊಕ್ಕಡ ಕುಲೋನಡ ಆಟ ಪಿದ ಹಿಡ್ದು ಐಕ್ ಬೊಕ್ಕ ಎಡೆಗೆ ಬರ್ತಾನೆ ಮುಲ್ಪ ದಾಲ ಬೇಲೆತ್ತಿನ ಪೂರ ಕಂಪ್ಲೇಂಟ್ ಆಯೆ ಬಿಟ್ಟೆ ಇತ್ತಿತ್ತೆ ಅಂತ
ಮತ್ತೆ ಅವಿ ಬೇಜಾರಾಗ್ತದೆ ಊರು ಆಗ್ತದೆ ಅವಳು ಪಂಡಕ್ಕೆ ಕಾರಣ ಬೇಗ ಬೈದ ಒಂದು ಬೈದ ಎಲ್ಲ ಕುದಿತಿದ್ದೆ ಈಗ ಜುತ್ತಿನ ಬಾಳೆ ಬರ್ಚಿಲೆ ತಂಪೋಪಿನ ಕಾಂಡೆನೆ ಬಂದಿರು ಡುಪ್ಪುನತ್ತ ಪನಿ ಬರ್ಚಿ ಬಂದು ಒಂದು ಶೀತ ಆಗ್ತದೆ ಸೊ ಈಗ ಅದು ಬರ್ಚಿ ಬಂದು ನಾವು ಜುತ್ತಿದ್ದೆ ಅವಳು ದುಡ್ಡು ಬರ್ತೀನಿ ಸೊ ಹಸ್ಬೆಂಡ್ ಹತ್ತದು ಕೂಡ ಪೋಯರ್ ಅಡೆಗೆ ಎಲ್ಲಡೆ ನಾನು ಮೂಲಿಲ್ಲ ನಾನು ಸ್ವಲ್ಪ ಪೂರ ಕ್ಲೀನ್ ಮಾಡ್ತಾರೆ ಗ್ರೌಂಡು ಸೊ ಅವೇನು ಮಲ್ಕೊಂಡು ಆಯನ ಬೈ ರಾತ್ರಿ ಹಾಕೊಂಡು ಬಂದಾಗ ಜಾತ್ರೆ ಪೂರ ಹೋಗಿ ಬಂದಾಗ ಹಾಕೊಂಡು ನಾನು ಅಪ್ಪನೊಟ್ಟಿಗೆ ಇರ್ತೈತ ಸೊ ಅನ್ಸತ್ತ ಮಂಡೆ ಬೆಚ್ಚಜ್ಜಿ ಇದನ್ನದಾದ ಅದನ್ನು ಹಾಕೊಂಡು ಕಮ್ಮಿ ಏನು ಬುರ್ದು ಉಪ್ಪುನ ಬಂದ ಏನು ಬುರ್ದು ದೂರ ಪಂಡ ಪೋದು ಪೂರ ಬರ್ತೀನಿ ಪೂರ ರಪ್ಪ ಪೋದು ಪೂರ ಬರ್ತಾನೆ ಬಟ್ ಇನ್ನೀಗ ನಾನು ಒಂದು ದಿನ ಎಕ್ಸಾಮ್ ಕುಳ್ಳೋಡಪ್ಪ ಹೆಚ್ಚಿಂದು ಇಂಚಿನ ಚೊರಪಟ್ಟು ಕಿರ್ಕಿರಿ ಮಾಡಿ ಕುಳ್ರೆ ಬಿಡ್ಪೂಜೆ ಜೊತೆ ಬಿಡ್ಪೂಜೆ ರೆಸ್ಟ್ ಮಾಡ್ತಾರೆ ಬಿಡ್ಪೂಜೆ ಎಲ್ಲ ಆಗ್ತದೆ ಬಟ್ ಎಕ್ಸಾಮ್ ದಿನಪ್ಪಾಗ ಮಸ್ತ್ ಮಿಸ್ ಮಾಡ್ತಾರೆ ಅಭ್ಯಾಸ ಇದ್ದಿಂದ ಬುಡ್ಡು ಗುಳ್ಳು ಮಾಡುತ್ತೆ ಇರ್ತಿತ್ತು ನಾನು ಶಾಲೆಗೆ ಹೋಗ್ಬೇಕು ನೆನಪು ಗೊತ್ತಿದ್ದೆ ಅವಾಗ ಬೇಲೆ ಪೋಪೆ ಬಟ್ ಮೆಮೊರೀಸ್ ಪೂರ ಇಟ್ಟೆವರು ಒಟ್ಟಿಗೆ ಪುನಃ ಮೆಮೊರೀಸ್ ಪೂರ ಏನು ನೋಡ್ಬೇಕು ವೀಡಿಯೋ ಕಾಲ್ ಮಾಡ್ತಾ ನಾವೇನು ರೆಕಾರ್ಡ್ ಮಾಡ್ತಾ ಇಟ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ಕೊಳ್ಬೇಕು ಎಲ್ಲ ಕಡೆ ಎಲ್ಲಕ್ಕೆ ದೀಜೆಗೆ ಕಾಲ್ ಮಾಡ್ತಾ ಅಂತ 2 ಸರ್ತಿ ಎಲ್ಲಕ್ಕೆ ದೀಜೆ ಕಂಡೇರು ಎಲ್ಲಕ್ಕೆ ನನಗೆ ನೆನ್ಮರ ಕಲಾವು ತುಂಬ ಮತ್ತೆ ಲಗ್ನದ ತುಣಗೆ ಯಾನಿದ್ರು ಹಾಕ್ಕೊಂಡಿಲ್ಲ ಅಮ್ಮಡಬಹುದು ಇಲ್ಲ ಸೊ ಅಮ್ಮದೂರಕ್ಕೂ ಎಲ್ಲ ಬಂದಾಗ ಆಗಿತ್ತೆ ಅಕ್ಕ ಹಿಡಿಯ ಇಂದು ನಿದ್ರೆಲ್ಲ ಹಾಕ್ತಾರೆ ಕರೆಕ್ಟ್ ನಿದ್ರೆಲ್ಲ ಹಾಕ್ತಿದ್ದೆ ಒಂದು 10 ಮಿನಿಟ್ ಇರ್ತೀವಿ 3 ಜನಕ್ಕೆ ತಡಿಗೆ ಹಾಕ್ತಾನೆ ಒಟ್ಟು ಕರೆಕ್ಟ್ ನಿದ್ರೆಲ್ಲ ಹಾಕ್ತಿದ್ವಿ ಸೊ ದಾದ ಪಣ್ಣ ಇಲ್ಲ ಸಂಜ ಅಂತ ಬೊಕ್ಕ ಚಿಪ್ಪೊಡು ಪೂರ ಬೇಳೆ ಆಯ್ತು ಅಂತ ರೆಸ್ಟ್ ಮಾಡ್ಕೊಡು ಪಣ್ಣ ಅಂಚದ್ದು ರಾತ್ರಿ ನಿದ್ರೆ ಹಿಂಗೆ ಹಾಕ್ತಿದ್ವಿ ಸಮ ಈ ಕಾಯಿಲೆ ಜತ್ತ ಅಂತ ಜಪ್ಪು ಅಲ್ಲಿ ವೀಡಿಯೋ ಕಾಲ್ ಮಾಡ್ತೀವಿ ಕರೆಂಟ್ ಪೋಯಿನತ್ತೆ ಅಂದ ಎತ್ತೀನಿ ಸೊ ಯಾನ എനിക്ക് ಜೋರು ನಿದ್ರೆಲ್ಲ ಬರುತ್ತಡು ಅಂತ ಜೆತ್ತೆ ಬೊಕ ನನ್ನ ಹಸ್ಬೆಂಡ್ನ ಕಾಲ್ ಬರ್ತಾನೆ ದಾದ ಅಲ್ತಂದಿಲ್ಲ ಪಂದು ಐಕ್ ಬೊಕ ಕಾಲ್ ಸರಿಗೆ ಅಣ್ಣ ಅಂಗಡಿ ಹೋಗಿ ಬರ್ತೆ ಬೊಕೊಂತ ಮೊಬೈಲ್ ತೊಗೊಂಡಿತ್ತೆ ಚಿನ್ನಿಮ್ಮ ಬೈದ ಚಿನ್ನಿಮ್ಮ ಇಂಗೂರು ಅಪ್ಪಡು ಬಂದು ಚಿನ್ನಿಮ್ಮ ಬೈದಲ್ಲ ಹಾಯ್ ಮಕ್ಕಳೇ ಹಾಯ್ ಬಲ್ಲೆ ಬೈಡು ನಾಚಿ ಅಪ್ಪರಿದ್ದೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಅದೇ ಬಾಬಾ ಚಿನ್ನಿಮ ಬೈಡಲ್ಲ ಪತಿ ತುನ್ನಾಡೊಂದು ಪತಿ ತೊಲ್ಲೆ ಚಿನ್ನೆ ಓಲು ಪತಿ ತೊಲ್ಲೆ ಅಜ್ಜಿಲ್ಲದಲ್ಲಿ ನಾಡೊಂದು ಗೊಬ್ಬರ ಬೈದೀನಿ ಪಾಪ ಅಜ್ಜಿಲ್ಲದಿಲ್ಲ ವಿಡಿಯೋ ಕಾಲ್ ಮಲ್ಪುಗ ಬಂದಾಗ ವಿಡಿಯೋ ಕಾಲ್ ತೆತ್ತಂದಿದ್ದೀರ ಎಲ್ಲ ಮೀಯರ ಪೋತೆ ತೋಜುಡು ಅಂಚ ಚಿನ್ನಿ ಪತಿತು ಬೋಡೆ ಪತಿತೀರಿಗೆ ಬೋಡು ಬೋಡೆ ದಾದೆಗೆ ಬೋಡು ಅಜ್ಜಿಲ್ಲಡುಲ್ಲೆ ಗೊಬ್ಬರ ಬೋಡೆ ಅಂದೆ ಸೊ ಪತಿತು ಅಜ್ಜಿಲ್ಲಡುಲ್ಲೆ ಮೊಳು ಚಿನ್ನಿ ಬೈದಲ್ಲ ನಾನು ತಾಯಿ ಬಂದಾಗ ರಾತ್ರಿ ಹಾಕು ಆ ಜಾತ್ರೆ ಬೋದು ಬಪ್ಪಿ ದಾದಾಲ್ಪುನಿ ಬೊಕಾಲ್ ಬರ್ಡೆ ಮಕ್ಳಿಗೆ 7 months ಡಿಫ್ರೆನ್ಸ್ ಆತೆ 7 months ಮೊಲೆಗ್ ಎಲ್ಲಿ ಬಿಟ್ಟೆ ಅಟ ತಮ್ಮ ಎಲ್ಲಿ ಅಟ್ಟೆ ತಮ್ಮಬೋಡೆ ಅಣ್ಣ ಬೋಡೆ ತಮ್ಮ ಬೋಡೆರಿಗೆ ಅಂದೆ ಮಾಮಿ ಬೋಡೆ ಅಣ್ಣ ಬೋಡೆ
I'm a boat. ಮಾಮಿ ಬೋಡಿ ದೊಡ್ಡ ಬೋಡಿ ಯಾ ಬೊಚ್ಚು I'm a boat. ಬೋಡಿ ಯಾನ Bachita. ಪತ್ತಿಟ್ಟು ಬಚ್ಚಿ Boat. ಬೋಜಿ ಪೊಚ್ಚಿಟ್ಟು ಬೋಜು ಪತ್ತಿಟ್ಟು ಬಂದಿಡು ಉಪ್ಪುನಾಗ ಎನ್ನ ಕೈ ತಿತ್ತನ್ ಬಿಟ್ಟ ಗಬ್ಬೊಂದು ನಾ ಪತ್ತೊಂದಿತ್ತೆ ಎನ್ನ ಕೈ ಚಿಲ್ಲವಾಯ್ತಿ ನೀರು ಚಿಲ್ಲವಾಯ್ತಿ ನಿಂಗೆ ಜಕ್ಕೆ ಹೇಳ್ದು ಕಿನ್ನಿ ಬಾಬಪ್ಪನಾಗ ಇರು ಅಂದಿಗೆ ಅಂದಿಗೆ ಟಾಟಾ ಪ್ಲೇ ಮೋಲ್ ಬಿಟ್ಟೆ ಪೂಜೆ ಕಟ್ಟಾರೆ ಬೆಪ್ಪು ಅಲ್ಲ ಹಂಡಲೆ ನಾನು ದೆತ್ತನ ಡಬ್ಬೆ ಕೋಪ ಬಂಡೆ ದೇ ಪಾಡ್ ಮನಿ ಬನ ಗುಲ್ದ ಬಿಟ್ಟೆ ಉಪ್ಪಡ ಅಂಚೆನೆ ಶಾಲೆ ಪೋನಾಗಲಿ ಇಂಚೆನೆ ಪಾಡ್ಲೆ ವಿ ಶಾಲೆ ಪೋನಾಗಲಿ ಇಂಚೆನೆ ಪಾಡ್ಲೆ ಯಾವ ಪಾಡು ಶಾಲೆ ಪೋನಾಗ ಅವಿ ಅನ್ನ ಶಾಲೆ ಪೋಪಾರಿ ಆಟ ಬಯ್ಯ ರಾತ್ರಿ ಬಯ್ಯ ನಮ್ಮ ಆಟಗ ಓಲ ಆಟ ಓಲ್ ಅವಲೇ ಚಿನ್ನಿ ಪೋಯಲ್ಲ ಹೆಂಗೆ ಮೂಳು ಕ್ಲೀನ್ ಮಾಡ್ಬರಣ್ಣದೆ ರಾಸಿ ಬೂರ್ದು ಐಕ್ಯಾನ ಬಿಟ್ಟೆಂತಿಚ್ಚೆತ್ತ ಐ ಬನ್ನಾಕ ಪಳ ಡ್ರೋನ್ ಲೈಕ್ ಫಸ್ಟ್ ಫುಲ್ ಕ್ಲೀನ್ ಮಾಡ್ಬೋದ ಬೊಕ್ಕ ತಿಕ್ವಾನ ಟೈಮ್ ಲ್ಯಾಬ್ಸ್ ಹಿಡ್ದು ಎಂಚ ನನ್ನ ಕ್ಲೀನಿಂಗ್ ಎಂಚ ಮಲ್ಪೆಂಡು ಹೆಂಗೆ ಕೂತಿಯಾರೆ ಅಪ್ಪಂಡು ನಾನು ವೀಡಿಯೋ ಪಣ್ಣಂಗ ಒಂತ ಪಾಡ್ಯಾನ ತುಕೆ ತಾಪನ ಪಾಡ್ರ ಅಪ್ಪನ ಟೈಮ್ ಲ್ಯಾಬ್ಸ್ ಹಿಡ್ದಿದ್ದೀನ ಪಕ್ಕ ಕ್ಲೀನ್ ಮಾಡ್ಬೇಕ ಮತ್ತು ಕ್ಲೀನ್ ದಾದ ಪೂರ ಮಲ್ಪರಂಡು ಬಣ್ಣ ಬೆಡ್ ಕ್ಲೀನ್ ಮಲ್ಪರಂಡು ಬಾಜನ್ ಡೆಕ್ಕೆರೆ ಬಾಕಿಂಡು ಬೊಕ್ಕ ಕಿಚನ್ ಕ್ಲೀನ್ ಮಲ್ಪರಂಡು ಆತೆ ಕ್ಲೀನ್ ಬೊಕ್ಕ ಪೂರ ಆತನ ಬೊಕ್ಕ ನುಪ್ಪು ಕಜಿಪಾಯರುಂಡು ಯಾನು ಒರ್ತಿ ಒಪ್ಪುನದ ಇನ್ನು ಕೆಲವ್ರು ಲೇಟ್ ಆಪುನು ಮನಸ್ಸಿಪ್ಪುಜಿ ಮನಸ್ಸಲ್ಪಾರೆ ಐಕ್ ನಾನು ಲೇಟೆ ಮಲ್ಪುದಂಡು ಆಯ್ತಂಡ್ರಪ್ಪ ಮಲ್ತ ದೀಪಾನ ಇದಾದ ನಾನು ಅದು ಕೊಡ್ಪಾನ ಇಜ್ಜತ ಅವರು ಆಪುನು ಒಂದು ಬುಲ್ತದ್ಲಾಂಡು ಹಿಂಗೆನ್ನುಂಡೆ ಅಂತೂನಾಗ ಪಂಡ ಮೇರ್ನ ಅಕ್ಕನ ಮಗಳಿಗೆ ದದ ಅಂತಂದ್ರೆ ಫೋಟೋ ಸೆಂಡ್ ಮಲ್ಪು ಬಂದಿದ್ದಾನ ಸೊ ಫೋಟೋ ಸೆಂಡ್ ಮಾಡ್ತಾಳೆ ಕುಳೋ ತಿನ್ನೋ ಒಂದಿತ್ತಿ ಗೊಬ್ಬವನ್ನು ಪುರ ಸೊ ಅಂಚೆಂಗೆ ఆయన ಅಂಚೆದು ದದನ ಫೀಲ್ ಆಪುಂಡು ಯಾನ್ ಇಜ್ಜಂಡ ದಾದ ಮಲ್ತೊಂದುಲ್ಲೆ ಅಂಚ ಪೂರ ಫೀಲ್ ಆತುಂಡು ಅಂಚ ಫೀಲ್ ಅದು ಬುಲ್ತಾನೆ ಅಲ್ಲೈಜೆ ನಾನು ಇಟ್ಟು ನೈಟ್ ಬರ್ಪೆ ಒಂಜಿ ಬಂಟೆ ನನ್ನ ಕಾಲ್ ಮಾಡ್ಕೊಂಡು ಬನ್ನೋಡು ನೈಟ್ ಬೇಗ ಕಡ ಪುಡ್ಲಿ ಎಂದು ಕಡ ಪುಡ್ದು ಬುಕ್ ಬಿಡ್ತೀನಿ ಕೂಡ ನೀಕ್ಲಿ ಬೋಲ ಬನ್ನೋಡು ದಿನ ಕಾಯ್ದು ದಿಪ್ಪರ ಆಪುಜ್ ಸೊ ಅಂಚ ಓಕೆ ಬುಕ್ಕ ವೀಡಿಯೋ ಮಲ್ಪೆ ಯಾನ್ ವಿಡಿಯೋ ಕಾಲ್ ಮಲ್ಪುನಾಗ ರೆಕಾರ್ಡ್ ಮಲ್ತಿದ್ದೆ ಬಟ್ ಅವ್ರು ಅದನ್ನ ರೆಕಾರ್ಡ್ ಆಯ್ಜಿ ಮಂಚ ಬೊಕ ಯಾನ್ ಪೂರ ಬೇಗ ಆಯ್ನ ಪೂರ ಕುಂಟು ಚಲ್ಲ ಪಿಲ್ಲಿ ಇತ್ತೇನೆ ಬೊಕ ಬೆಡ್ ಪೂರ ಮೆಸ್ಸಿ ಆದಿತ್ತನ ಐಕ್ ಫಸ್ಟ್ ಪೂರ ಕ್ಲೀನ್ ಮಲ್ತ ದಿಯೆ ಕಿಚನ್ ಲ ಕ್ಲೀನ್ ಮಲ್ತ ದಿಯೆ ಸೊ ಯಾನ್ ಎನ್ನ ಮೆಸೇಜ್ ಹಸ್ಬೆಂಡ್ ತೂತೆರ್ ತೋಜೋಡು ಅಂಚ ಬೊಕ ಬಯ್ಯಡಾನಾಗ ಒಂಜಿ ಮೂಜಾರಾನಾಗಲೆ ತೊಂಬತ್ತಿತ್ತೇರ್ ಸೊ ಎಂಕ್ ಮಸ್ತ್ ಖುಷಿ ಆಂಡನ್ ತೂದು ಬುಕ್ಕೆಲ್ಲ ರಾಜೆ ತುಪಿದ್ದುಲಗೆ ಆಕ್ಷನ್ ಅಲ್ಬೇಕು Pati tu bulu puni, buat. Balik saya juga balik. Guys, enak pati tu bate. Yeay, enak pati tu bate. Ayah ni. Bala ayah ini bala. Ayah ini bala. Ayah ini. Orang ayah ini. పత్తి ఇజ్జండి చెత్తండు ఎంత వచ్చిపోయి ఇత్తే ఆయన అప్ప ఇజ్జండి ఎంచుండు ఎంత వచ్చిపోండులే ఆ చెప్పు తెలిపి డాడీ ఆట
ಆಟ ಓ ಕೇಂಟಿ ಆಟಕ್ಕೇಂటి అండి ఇtte పతంజి కాండ బిండతే వయ్య పండాయి మధ్యన జేజి కాండే బే ఎన్మ అరెక్లక దిగే ಅಂಚ ಮಧ್ಯಾಹ್ನ ಜೇಜ್ದೆ ಜಾತ್ರೆ ನಡೆ ಪೋತೆ ಪೋದು ಬೊಕ್ಕನ ಕೈತಲ್ ಬುದಿಯದ ಪಂಡ ಬೊಕ್ಕ ಇತ್ತೆ ನೈಟ್ ಇತ್ತೆ ಉಂಡು ನೇಮ ಉಂಡು ಸೊ ಕುಲ್ಲುಜಿ ಬಂದು ಪಂಡ ಒಂತೆ ಪಟ್ಟು ಉಂತು ಬೊಕ್ಕ ಚೊರಪಟ್ಟು ಮಲ್ಪೆ ಯಾನಿತ್ತು ನಂಚನ ತಾಯನ ಅಪ್ಪನೊಟ್ಟಿಗೆ ಯಾನಿತ್ತು ನಂಚನೆ ಅಲ್ಪೆ ಕುಲ್ಲು ನಲ್ಪ ಕುಲ್ಲುಜಿ ಅಪ್ಪೆ ఆయన ಅಪ್ಪ ಇತ್ತಂದ ಕೆಲವರ ಕುಲ್ಲು ಕೆಲವರ ಆಗ ನಿದ್ರೆದ ಇತ್ತಂದ ಚೊರಪಟ್ಟ ಅಲ್ಪೆ ಅಂಚಾದ ఆయన ಅಪ್ಪದಾದ ಅಲ್ತೇರ್ ಬಂಡ ಎನ್ನಡ ಮುಲ್ಪನೆ ಬುಡ್ದು ಪೋಯರೆ ಬೊಕ ಎಂಕ್ಲ ఆయన ಬುಡ್ದಿಪ್ಪರ ನಿತ್ತಿಜೆ ಎಂಕ ಅಂಚ ಒಂಜಿ ಏತ್ ನಾಲರೆ ಅನಗ ಬೈದೆರ್ ನಾಲರೆತ್ ಮೂಜರೆ ಅನ್ನದಾನ ಮೂಜರೆ ಮೂಜಿ ಮುಕ್ಕಾಲನಗ ಬೈದೆರ್ ಎನ್ನ ಡ್ರೆಸ್ ಸ್ಟಿಚಿಂಗಿಗೆ ಪೋದಿತ್ತೆ ಸೊ ಕಾಲ್ ಮಲ್ತೆರ್ ಬೈದಂದು ಅಂಚ ರಪ್ಪ ರಪ್ಪ ಬತ್ತುದು ಮಾಡ್ತಿಲ್ಲ ಚುಕ್ಕುಮಾರೆನ್ನ ಅಂಚ ಎಂಬೆನು ಬುಡ್ದು ಬೊಕ್ಕ ಕೂಡ ಮೇಲೆ ಪೋಯರು ಒಂದು ಆಜಿ ಗಂಟಾನಗ ಸೊ ಬಲಿಯಾಂಡಿಗೆ ದೇವೇರ್ನ ಬೊಕ್ಕ ಇತ್ತನೆ ಎಣ್ಣೆಗೆ ಎಣ್ಣೆ ಕೊರ್ಪೇರಂತ ಸೊ ಅವು ಇಟ್ಟನ ಸ್ಟಾರ್ಟ್ ಆಡಿಗೆ ಸೊ ಪತ್ತೊಂಜಿ ಕಾಲಂಡು ಮೇರು ಬಣ್ಣ ಗೊಂಜಿ 2 ಗಂಟೆ ರಡ್ಡರೆ ಆವಂದು ಪಂಡ್ರೆ ಆಪುಜಿ 5 ಗಂಟೆ ಆಪುಂಡು ಸೊ ಐಟಮ್ಸ್ ಪೂರ ಅವಳು ಇಲ್ಲಡುಂಡು ಸೊ ದಾದಾಲ್ಪೆರ್ ತೂವೋಡು ಕನಪೆರಂಡು ಮಸ್ತ್ ಅವಳುಂಡು ಏನ ಡ್ರೆಸ್ ಏ ಅಪ್ಪು ಇನ್ನು ಚಪ್ಪಲ್ಲ ಅವಳುಂಡಿಯ ಬಾಬಾ ಸೊ ಬೆನ ಅಪ್ಪಗ ವಾಯ್ಸ್ ಮೆಸೇಜ್ ಪಾಡೋಡು ಬೊಕ್ಕ ಬೆನ ಅಕ್ಕಗ್ಲ ವಾಯ್ಸ್ ಮೆಸೇಜ್ ಪಾಡೋಡು ಪಂಡ ಒಂಜಿ ಮಿಸ್ ಆಂಡಲ ಮೂಲು ಬಂಗ ಆಪುಂಡು ಹಾಗೆ ಇಜ್ಜಿಂದ ಹೈಕದ್ದು ಸೊ ಒಂದಾದಿತ್ತು ಇನ್ನಿತ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚಿನ ಸಪೋರ್ಟ್ ಮಲ್ಪ್ಲೆ ಬಾಯ್ ಮಪ್ಪನೆ ಬಾಯ್ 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 ಬನ್ನಿ ಬಾಯ್ ಬನ್ನಿ ಜೊಜೆ ಬಾಯ್ ಪನ್ನ ಬಾಯ್